ವೀಕ್ಷಕರೇ, ಬಡಕಾಯ್ದ ಭದ್ರಗಿರಿಡ್ದು ತೆನ್ಕಾಯ್ದ ಚಂದ್ರಗಿರಿ ಮುಟ್ಟ ಮೂಡಾಯ್ದ ಘಟ್ಟದ ಬರಿಡ್ದು ಪಡ್ಡಾಯ್ದ ಕಡಲ ಬರಿ ಮುಟ್ಟ ಇಪ್ಪುನಂಚಿನ ಪೊರ್ಲ ಕಂಠದ ನಾಡು ಪಂಡ ಅವು ನಮ್ಮ ತುಳುವ ನಾಡು. ತುಳುವ ಅಪ್ಪೆನ ಪತ್ತಪ್ಪೆ ಜೋಕ್ಲೆಗ್ ತುಳುನಾಡಿನ ಇಪ್ಪುನಂಚಿನ ಒಂಜಾತ್ ವಸ್ತುಲಿನ ಪರಿಚಯ ಇಪ್ಪು ಆಂಡ ಇತ್ತೆ ಕಾಲ ಬದಲಾಯಿನಿರ್ದಾದ ವಸ್ತುಲಿನ ಪರಿಚಯ ಇಪ್ಪಂದು ಅವೆತ ಒಟ್ಟುಗು ವಸ್ತುಲ ಮರೆಯಾಪುನಂಚಿನ ಕಾಲ ಆಂಡ ನಮ್ಮ ರಾಮಕುಂಜೇಶ್ವರ ಆಂಗ್ಲ ಮಾಧ್ಯಮ ಶಾಲೆಡ್ ನಮ್ಮ ಪಿರಾಕದ ಕಾಲದ ಒಂಜಾತ್ ವಸ್ತುಲಿನ ತುಯ್ಯರೆತ್ತಿಕೊಂಡು ಅವು ಒವುಪುರ ವಸ್ತುಲು ಉಂಡು ಅವೆತ ಒಟ್ಟುಗು ನಿನ್ನ ಸಂಗ್ರಹ ಎಂಚ ಮಲ್ತದೆರು ನೆನ್ನ ತೂದು ವಿದ್ಯಾರ್ಥಿಗಳು ಏತು ಖುಷಿಟುಲ್ಲೆರು ಐನು ಪೂರ ಇನ್ನಿತ ಕಾರ್ಯಕ್ರಮದ ತೆರೆಯೊಂದು ಬರ್ಕವಲೆ. ವಿದ್ಯಾಸಂಸ್ಥೆಗಳ ವಿಜ್ಞಾನದ ಲ್ಯಾಬ್, ಗಣಿತ ಲ್ಯಾಬ್, ಕಂಪ್ಯೂಟರ್ ಲ್ಯಾಬ್ ಇಂಚ ಪೂರ ನಮ್ಮ ತೂದಿಪ್ಪ ಆಂಡ ರಾಮಕುಂಜೇಶ್ವರ ಆಂಗ್ಲ ಮಾಧ್ಯಮ ಶಾಲೆಡ್ ತುಳು ಲ್ಯಾಬ್ಲ ಉಂಡು ನೆಟ್ ತುಳುನಾಡದ ಪಿರಾಕದ ಒಂಜಾತ್ ಐಟಮ್ಲೆನು ಸಂಗ್ರಹ ಮಂತದ ದೀತೆರು ನೆನ್ನೆ ಯಾನು ಒಂಜೊಂಜೆ ತೋಜಾವೆ ನಿಕ್ಲೆಗ್ ವಾ ಪೂರ ಐಟಮ್ಲು ಮುಲ್ಪ ಉಂಡು ಪಂಡದು ಮೂಲು ತೂವಲಿ ನಿಕಲು ಫಸ್ಟ್ ತೂನಗನೆ ತೋಜು ನಂಚಿನವು ನಮ್ಮ ತುಳು ಲಿಪಿ ಆ ಈ ನಮ್ಮ ಎಂಚ ಬರೆಪುನು ತುಳುಟು ಪನ್ಪುನೆಕ್ ಮೂಲು ನಿಕಲು ತೂವೊಂದೆಪ್ಪುನಂಚಿನವು ಅಂಚಿನ ನಿಕಲು ಕೆಲ ಮುಂಜಿ ಚಿತ್ರಲಿನ ತೂವೊಂದುಲ್ಲರು ಆಂಡ ತುಳುನಾಡದ ಸಂಸ್ಕೃತಿ ಪರಂಪರೆ ಏತ್ ಪ್ರಾಚೀನವಾಯಿನವು ಏತ್ ಮಹತ್ವ ಪಡಿನವು ಪನ್ಪುನವು ಈ ಚಿತ್ರಲು ತೋಜಾವ ತುಳುಂದು ಪನ್ನಗ ತುಳು ಲಿಪಿತ ಬಗ್ಗೆ ನಮಕ್ ಗೇನ ಬೋರ್ಡ್ ಹಾಕೊಂಡು ಅವೇ ಕಾದು ನಮ್ಮ ಸುರೂಕು ಬಂದಾಗ ನಮಕ್ ಮೂಲ ತೋಜು ನಂಚಿನವು ತುಳು ಲಿಪಿ ಅವಿತ ಒಟ್ಟುಗು ಮಿತ್ತು ತೂಪರನಿತ್ತರ ನಮ್ಮ ತುಳುನಾಡದ ಪರಂಪರೆನ ಬಿಂಬಿಸಾವಿನಂಚಿನ ಒಂಜೆಯತ್ ಚಿತ್ರಣನೆಲ್ಲ ಮೂಲು ದೀತೆರು ಬಾರು ಕುಟ್ಟುನವಾದಿಪ್ಪು ನೇಜಿಗ ಪೋಪಿನ ಪೊಂಜೋನಕ್ಲ ಚಿತ್ರಣ ಆದಿಪ್ಪು ಲಾಂಬು ಆದಿಪ್ಪು ಅಂಗಡಿ ದುಂಬುದು ಕಾಲಡಿ ಎಂಚೆತ್ತಿನ ಪನ್ಪರೆನ ತೋಜಾದಿರ ದೈವಾರಾಧನೆ ಆದಿಪ್ಪು ಇಂಚ ಒಂಜಾತ್ ಚಿತ್ರಗಳನ್ನೆಲ್ಲ ನಮಕ್ ಮುಲ್ಪ ತುಯ್ಯರ ತಿಕ್ಕೊಂದಿಪ್ಪು ನಂಚನವು ಅಂಚನೆ ದುಂಬುದ ಕಾಲಡ್ ಅರಿತ ಮುಡಿ ಎಂಚ ಇತ್ತನ ಪನ್ಪುನವುಲ ಮೂಲ್ನಿಕಲು ತೂವಲಿ ಅರಿತ ಮುಡಿಟ್ಲ ಒಂಜಿ ಕಲಸೆದ ಒಂಜಿ ಕಲಸೆ ಏನು ಪಂಡ 14 ಸೇರು ಒಂಜಿ ಮುಡಿ ಪಂಡ ಮೂಜಿ ಕಲಸೆ ಇಪ್ಪೋಡು ಐತೊಟ್ಟುಗು ಒಂಜಿ ಮುಡಿ ಪಂಡ 42 ಸೇರು ಇಪ್ಪೋಡು ಆಯ್ನಂಚಿನವು ಈ ರೀತಿದ ಅಳತೆ ನಮ್ಮ ಒಂಜಿ ತುಳುನಾಡ ಇಪ್ಪುನಂಚಿನವು ನಮಕ್ ಬಟ್ ಇತ್ತದ ಕಾಲಡ್ ಗೊತ್ತುಜಿ ಬಟ್ ದುಂಬು ಇತ್ತಿನಂಚಿನ ವಿಚಾರ ಇಂದು ಅಂಚಿನ ನಿಕ್ಲು ದುಂಬು ಬರ್ಪರಂದಿತ್ತಂಡ ನಮ್ಮ ತುಳುನಾಡು ಇತ್ತಿನಂಚಿನ ಏಣಿನ ನಿಕ್ಲು ತೂವೊಂದುಲ್ಲರು ಅಟ್ಟಗ್ ಬರ್ತೋಡುಂದಿತ್ತಂಡ ಈ ಒಂಜಿ ಏಣಿನ ಬಳಕೆ ಮಂತೊಂದಿತ್ತೇರು ನಿಕ್ಲು ಮುಲ್ಪ ಐತೆ ಲ್ಯಾಂಪ್ ತೂವೊಂದುಲ್ಲರತೆ ಇಂದು ನಮ್ಮ ಪಿರಾಕದ ಕಾಲಡ್ ಪ್ರತಿ ಒಂಜಿ ಇಲ್ಲಗಲ ಬೊಲ್ಪು ಕೊರೊಂದಿತ್ತೆ ನಾವು ಅವೆಲ್ಲ ಮುಲ್ಪ ಸಂಗ್ರಹ ಮಂತದ ದೀತಿ ನಂಚಿನವು ನೆತ್ತ ಬಗ್ಗೆ ನಮ್ಮ ಮೇಡಮ್ಡ ಕೇನೋಡು ಅಂಚನೆ ದುಂಬು ಬಂದಾಗ ಒಂಜಾತ್ ನಮ್ಮ ಇಲ್ಲಲೆ ಅಡಿಗೆಗ್ ಬೋಡಾಯಿ ನಂಚಿನ ಐಟಮ್ಲೆಲ್ಲ ಮುಲ್ಪ ಸಂಗ್ರಹ ಮಂತದ ದೀತೆರು ನಿಕ್ಲಿತ್ತ ಲ್ಯಾಂಪ್ನು ತುಯ್ಯರತ್ತೆ ಅಂಚನೆ ಮುಲ್ಪ ಚಿಮಿನಿಲ ಉಂಡು ತುಲೆ ನೆಕ್ ಚಿಮಿನಿದ ಎಣ್ಣೆನು ಮೈತದ ದೀಪನ ದೀದು ಪೊತ್ತಾ ಹೊಂದಿತ್ತೇರು ಎಂದು ಎಲ್ಲಿಯ ಚಿಮಿನಿ ಬೊಕ್ಕ ಮುಲ್ಪ ಇತ್ತಿನಂಚಿನ ವಸ್ತುಲೆನ ಬಗ್ಗೆ ನಮ್ಮ ಮೇಡಮ್ಡ ಪಾತೆರ್ಗ ಒಲ್ತು ಸಂಗ್ರಹ ಮಂತೆರು ಏತ್ ಐಟಮ್ಲು ಉಂಡು ಪನ್ಪನೆಲ್ಲ ತೆರೆಯು ನೋಡು ಸೇಮೆದಡ್ಡಿದ ಮಣ್ಣಿನ ನಿಕ್ಲು ಮೂಲು ತೂವೊಂದುಲ್ಲರೆಂದು ಮರಟು ತಯಾರಾಯಿನಂಚಿನ ಮಣೆ ಅಂಚನೆ ಮೂಲು ಅಲ್ಪತುಲೆ ನಾಯಿರು ಅದಕ್ಕೆ ಕನ್ನಡಲ್ಲ ಬರತಿರುತ್ತಲೆ ಗದ್ದೆ ಉಳುಮೆ ಮಾಡುವುದು ಒಂದು ಗದ್ದೆನು ಉಳುಮೆ ಮನ್ಪೆರೆ ಬಳಸ ಒಂದಿತ್ತಿನಂಚಿನ ನಾಯಿರು ಉಜ್ಜೆರು ಉಂಡು ಭತ್ತ ಕುಟ್ಟಲು ಪಂಡತೆ ಭತ್ತನು ಕುಟ್ಟುಡುಂದಿತ್ತಿನ ಆ ಉಜ್ಜೆರನು ಬಳಕೆ ಮಂತೊಂದಿತ್ತೇರು ಇಂಚನೆ ಒಂಜಾತ್ ಐಟಮ್ಲು ನಮಕ್ ಮುಲ್ಪ ತುಳುನಾಡದ ಪಿರಾಕದ ಕಾಲದ ಐಟಮ್ಲೇನು ತುಯ್ಯರೆ ತಿಕ್ಕೊಂಡು ಉಪ್ಪುದ ಮರಾಯಿ ಆದಿಪ್ಪು ಕೈಮರ ಆದಿಪ್ಪು ಮಣ್ಣದ ಪಾತ್ರೆಲು ತುಲೆ ಎಂಚ ಇತ್ತನು ಪಂಡದು ಈ ಒಂಜಿ ಮಣ್ಣದ ಪಾತ್ರೆಲೇನು ಭಾರಿ ಜಾಗೃತೆಡು ನಮ್ಮ ಹಿರಿಯಕ್ಕಲು ಬಳಕೆ ಮಂತೊಂದಿತ್ತೇರು ಚೂರು ಅಂಚಿಂಚಿ ಆಡ್ದು ತಿರ್ತು ಬೂರುಂದಿತ್ತನ ಪೋಂಡುಂದೆ ಲೆಕ್ಕ ಅಂಚಿನ ಮಣ್ಣದ ಪಾತ್ರೆನೇ ನಮಕ್ ಮೂಲು ತೂಯರ ತಿಕ್ಕೊಂಡು ಕೈಪುಲು ಉಂಡು ಪುದ್ವರ್ಧ ಕರ ತುಲೆ ಪುದ್ವರ್ಧ ಕರನ ತೂವೊಂದುಲ್ಲರ ನಿಕಲು ಹೊಸಕ್ಕಿಯನ್ನ ಬೇಯಿಸಲು ಅನ್ನ ಹಾಕಿಡಲು ಪಂಡದ್ಲ ಬರೆದು ದೀತೆರು ಕನ್ನಡಡ್ ಇತ್ತದ ಜೋಕ್ಲೆಗೆ ಅರ್ಥ ಆಪುನ ರೀತಿಡೆ ಬರದ್ಲ ದೀತೆರು ನೆಸಲೆ ಉಂಡು ಅಂಚನೆ ಮಣ್ಣದ ಕರಳೆಲ್ಲ ನಿಕ್ಲಲ್ಪ ತೂವೊಂದುಲ್ಲರ ಅವುಲ ಬೇತೆ ಬೇತೆ ಸೈಜ್ ತೂಯರ ತಿಕ್ಕು ನಂಚಿನ ಅವು ಓಡುದ ಕಾವಲಿ ಇಂಚ ತುಳುನಾಡು ಇಪ್ಪು ನಂಚಿನ ಪಿರಾಕದ ಕಾಲದ ಪೂರಾ ಒಂಜಿ ವಸ್ತುಲೆಲ್ಲ ನಮಕ್ ರಾಮಕುಂಜ ಆಂಗ್ಲ ಮಾಧ್ಯಮ ಶಾಲೆದ ತುಳು ಲ್ಯಾಬ್ಡ್ ತೂಯರ ತಿಕ್ಕೊಂಡು ಈ ಲ್ಯಾಬ್ಡ್ ಪಿರಾಕದ ಕಾಲದ ಮುಂಜಾತು ವಸ್ತುలను ಸಂಗ್ರಹ ಮಂತದೀತಿನಾರು 2024 ರಾಜ್ಯ ಮಟ್ಟದ ಉತ್ತಮ ಶಿಕ್ಷಕಿ ಪ್ರಶಸ್ತಿನ ಪಡೆಯಿನಂಚಿನ ಸರಿತಾ ಜನಾರ್ದನ ರಾಮಕುಂಜ ಐಂಬೆರೆ ಬಲೆ ಪಾತಿರ್ಗ ನಮಸ್ತೆ ಮೇಡಮ್. ನಮಸ್ತೆ. ಎಂಚೊಲ್ಲರಿ ಸೌಖ್ಯ ತೂನಗನೆ ಖುಷಿ ಆಪುಂಡು ನಮ್ಮ ತುಳುನಾಡದ ಈ ತುಂಜಿ ಐಟಮ್ಲು ಉಲ್ಲನಾ ಪನ್ಪಿನವು ಅವಿತ ಒಟ್ಟುಗು ಒಲ್ತು ಸಂಗ್ರಹ ಮಂತರು ಪನ್ಪಿನಂಚಿನವು ಕುತೂಹಲ ಆಪುನಂಚಿನವು ಒಲ್ತು ಪೂರ ಕೊನತಿದ್ದಾರೆ ಏತ್ ಐಟಮ್ ಉಂಡು ಮುಲ್ಪ ಅಂತ ಎಂಕ್ಲು ಕೊರೋನಾದ ಪುರ್ತುಡು
ಎಂಕ್ಲ ಸಂಸ್ಥೆದ ಕಾರ್ಯ ಅಂತೇಳಿ ಶ್ರೀ ಕೆ ಸೇಸಪ್ಪರೈ ಮೇರೆನ ಒಂಜಿ ಅಭಿಲಾಸ ಇತ್ತಂಡು ಈ ನಮ್ಮ ಎಂಕ್ಲುಷ ಸಂಸ್ಥೆ ದುಂಬೆ ತುಳು ಸಂಸ್ಕೃತಿಗೆ ಮಸ್ತ್ ಪ್ರಾಮುಖ್ಯತೆ ಕೊರ್ಪಿನ ಸಂಸ್ಥೆ ಸುಮಾರು 25 ವರ್ಷದ ದುಂಬೆ ಎಂಕ್ಲದ ಈ ತುಳು ಸಂಸ್ಕೃತಿ ಆಚಾರ ವಿಚಾರ ದಾದ ಉಂಡ ಅವೇನು ಮಾತ ನನದ ತರಕ ಪಗಪೋಡು ಪಂಡದು 25 ವರ್ಷದ ಎಂಕ್ಲ ಆಟಿದ ಅಮಾಸ ಆದಿಪ್ಪು ಇಜಿನ ಅಷ್ಟಮಿ ಆದಿಪ್ಪು ಪುದ್ವರ ಆದಿಪ್ಪು ತುಡರ್ ಪರ್ಬ ಆದಿಪ್ಪು ಬಿಸು ಕೆಡ್ಡ ಸೈಂಚ ಬೇತೆ ಬೇತೆ ಪರ್ಬೋಲಿನ ಮಾತ ಇಲ್ಲಲಿತ್ತ ಆಚರಿಪುನ ಕಡಿಮೆನು ಅವೇನು ಜೋಕುಲೆಗ ಈ ಸಂಸ್ಥೆಡು ಜೋಕುಲ ಮುಖಾಂತರ ಅಕ್ಲಿಗೆ ಆ ಸಂಸ್ಕೃತಿನ ಬಿತ್ತರ ಮಲ್ಪೋಡು ಪಂಡದು ಆಚರಣೆ ಮಲ್ತಿಜಿನ ಲಕ್ಲು ಮಲ್ಲೆ ಜಾಣ್ಲ ಅವೆತ್ತ ದಾಯ ನಮ್ಮ ಪಿರಿಯಾಕ್ಲು ಮತ್ತು ಆಚರಣೆ ಮಲ್ತಂದಿತ್ತು ಪನ್ಪಿನ ತೆರಿಪೋಡು ಪನ್ಪಿನ ದಿಟ್ಟಿಡು ಎಂಕ್ಲು ತುಳು ಸಂಸ್ಕೃತಿಗೆ ಮಸ್ತ್ ಪ್ರಾಮುಖ್ಯತೆ ಕೊರೊಂದಿತ್ತ ಅಂಚನೆ ಕರಿನ 7 ವರ್ಷದ ಪಿರಾವುಡು ಅರೆಗೊಂಜಿ ಈ ತುಳು ಅಳಿವೊಂದು ಪೋಪಿನಂಚಿತ್ತಿನ ಸೊತ್ತುಲು ನಮ್ಮ ನಿಖಿಲಿನ ಈ ತುಳು ಲ್ಯಾಬ್ಡತ್ತು ಒಂದುಲರ ಕಲೆಂಬಿ ಆದಿಪ್ಪು ತೊಟ್ಟಲ ಆದಪ್ಪು ಈಜಿನ ಅಟ್ಟ ಗೊಮಿತಾರ್ನಂಚಿತ್ತಿನ ಏಣಿ ಆದಪ್ಪು ನೆನ್ನ ಮಹತ ಮದತ ಪೋಪಿನಂಚಿತ್ತಿನ ಅವು ವಸ್ತುಲು ಮತ ಅವು ನನದ ಜೋಕ್ಲಿಗೆ ಅವೇನ ಗುರ್ತನೆ ಪೊಲಾಪದ ಅಂತೆನೆ ಪೋವು ಅಂಚ ಎಂಕ್ಲನ ಸಂಸ್ಥದ ಕಾರ್ಯ ಅಂತೀರು ಪಂಡಿರು ಒಂಜಿ ತುಳುತ ಮ್ಯೂಸಿಯಂ ಮಲ್ತನ ದಾನ ಪಂಡದು ಆರು ಚೂರು ಐನ ಚಿಮಿನಿಗೆ ದೀಪ ಪತ್ತನಗ ಅವ ಎಂಚ ಅರಳದುಂತುಡು ಅಂಚನೆ ಎಂಕಲಾಂಡ್ ಮಸ್ತ್ ಆಶಾಂಡ್ ಅಂಚ ತುಳು ಮ್ಯೂಸಿಯಂ ಮಲ್ಪಗ ಪಂದು ಪಿದಾಡಿ ಅಂಚ ಊರೂರಿಗೂ ತಿರ್ಗೊಂದು ಶಾಲೆದ ಗಾಡಿ ಪತ್ತೊಂದು ಊರೂರು ತಿರ್ಗೊಂದು ಪೋನಾಗ ಒಂಜಿ ಕಡಿಟ್ ತೊಟ್ಟಿಲು ಒಂಜಿ ಕಡಿಟ್ ಮುಡಿ ಒಂಜಿ ಕಡಿಟ್ ಕಲಿಂಬಿ ಅಂಚನೆ ಒಂಜಿ ಕಡಿಟ್ ಅಂಚ ಬೇತೆ ಬೇತೆ ಸೊತ್ತಲು ಮಾತ ಎಂಕ್ಲಿಗೆ ತಿಕ್ಕೊಂಡು ಪೈ ಅಂಚ ಏತೇತ ಸೊತ್ತಲು ಒಂದೊಂದು ಇಲ್ಲಲ್ಲಿ ತಿಕ್ಕೊಂಡು ಅವೇನು ಮಾತ ಗಾಡಿಡು ಪಾಡೊಂದು ಎಂಕ್ಲಿಗೆ ಸಂಸ್ಥೆ ಹಿಡ್ಕೊನತ್ತದ ಈ ಜೋಕ್ಲಿಗೆ ಅವೇನು ಪೊಲಬು ಮಲ್ಪೋಡು ಪಂಡದ ಒಂಜಿ ಮ್ಯೂಸಿಯಮ್ ಎಂಕ್ಲ ತಯಾರು ಮಲ್ತದೀತ ಏತ್ ಐಟಮ್ ಲಿಪ್ಪು ಮುಲ್ಪ ಐತೆ ನೆಟ್ ಸುಮಾರು 500 ಇರ್ದಲ ಜಾಸ್ತಿ ಬಗೆತ ಐಟಮ್ಲು ಮುಲ್ಪ ನಮ್ಮ ಈ ಕರಜನದ ಉಳೈ ಸೇರ್ದುಂಡು ಜೋಕುಲು ದಾದ ಪನ್ಪೆರೆಂದೆ ನೆನ್ನೆ ತೂನಾಗ ಜೋಕುಲು ಎನ್ನ ಅಜ್ಜಿನಕ್ಲು ಮತ್ತೆ ಇಂಚಿನ ಸೊತ್ತುನೆಲ್ಲ ಯೂಸ್ ಮಲ್ತಂದಿತ್ತಾರ ಇನ್ನೇನು ದಾಯಿಗೆ ಬಳಕೆ ಮಲ್ತಂದಿತ್ತೀರು ನಾನು ಒಂದು ಇಂಚಿನ ಸೊತ್ತುಲು ಮತ್ತೆ ಬರಂದ ಪಂಡದ ಅಕ್ಲೆಗೆಲ್ಲ ಕುತೂಹಲ నేను ಒಬ್ಬಿನ ಎಂಚ ಮತ್ತ ಬಳಕೆ ಮಲ್ತಂದಿತ್ತೇರು ಪಂಡದ ಅವೆತ್ತ ಬಳಕೆ ಮಾತ ಮೂಲ ಕ್ಲಾಸ್ ಮಲ್ಪನಗೆ ಎಂಕ್ಲಕ್ಲೆ ಜೋಕ್ಲೆ ತೆರಿಪದು ಕೊರ್ಪ ಓಕೆ ಇತ್ತೆ ಮಸ್ತ್ ಪಿರಾಕದ ಕಾಲದ ಪೂರಾ ಐಟಮ್ಲ ಮುಲ್ಪ ಉಂಡು ಪಂಡ ತಪ್ಪ ಒಂದೆ ಅಂಚಾದ ಈರು ತೂಯಿನ ಪ್ರಕಾರ ನೆಟ್ಟಿಪ್ಪುನಂಚಿನ ಮಸ್ತ್ ಪಿರಾಕದ ಐಟಮ್ ಪಂಡದ ಪನ್ಪುನ ಐತನ ಬಹು ವಸ್ತು ಒಂದು ಒಂಜಿ ಬಹುವಾಲ ಮಸ್ತ್ ಪಿರಾಕದ ಐತೆ ಒಲ್ಲ ತುಯ್ಯರನೇ ಸಾಧ್ಯ ಇಜ್ಜಿ ನಮಕ್ ಪನ್ಪಿನಂಚು ನಾವು ಪಂಡ ಬಹು ಇತ್ತೆ ನಮ್ಮ ಕಂಡಡ ಕೈ ಬಾರು ಮತ ಮಲ್ಪ ಅವಿನ ಬಾರು ಕೈ ಕೊಯ್ದು ಬಾರು ಪತ್ತೊಂದು ಬಂದು ತುಂಬ ಒಂದು ಬರ್ಪ ನಮ್ಮ ಬಾರನು ಅವನು ಪತ್ತೊಂದು ಬತ್ತದ ನಮ್ಮ ಜಾಲು ಮಾತ ಸೋಕು ಕ್ಲೀನ್ ಮಾಡ್ತದ ಅವೇನು ಪಾಡ್ದು ಅವೇನು ಪಡಿಟ್ಟು ನಮ್ಮ ಇಂಚ ಹಾಕೊಂಡಿತ್ತ ಬಾರನ್ನು ಸಪ್ರೇಟ್ ಮಲ್ತಂದಿತ್ತ ಬೈನು ಸಪ್ರೇಟ್ ಮಲ್ತಂದಿತ್ತ ಆ ಬಾರು ಹಾಕೊಂಡಂಚಿತ್ತನ ಒಂಜಿ ಪಡಿ ಉಂಡುತ್ತಲ್ಲ ಅವಳು ಮಿತ್ತು ಆ ಪಡಿ ಇತ್ತೆ ಓಲ ತುಯ್ಯರ ತಿಕ್ಕುಜಿ ನಮಕ್ ಪಡೀನು ಇತ್ತ ನಮ್ಮ ಅರಿ ಬಾರು ತನಗ ನಾವು ಕೊನೋದು ಸೀದಾ ಮಿಲ್ಲು ಕೊನೋದು ಬರ್ಪ ಅಂಚನೆ ಉಜ್ಜೆರುಂಡು ಆ ಬಾರನ್ನ ಹಾಕೊಂಡಂಚಿತ್ತನ ಉಜ್ಜೆರು ಮುಲ್ಪ ಉಂಡು ಆ ಉಜ್ಜೆರ್ಲೈನಿ ನಮಕ್ ತುಯ್ಯರ ತಿಕ್ಕುಜಿ ಅವಿತ ಒಟ್ಟಿಗೆ ನಿಖಿಲ ಕನ್ನಡ ಬರೀತಾರೆ ಜೋಕ್ಲೆ ಅಂದ್ ಮುಲ್ಪ ಘಟ್ಟದ ಜೋಕುಲ್ಲ ಒಲ್ಲಿರುತ್ತೆ ಹಾಸನ ಮಂಡ್ಯ ಸುಮಾರು 22 ಜಿಲ್ಲೆದ ಜೋಕುಲು ಮುಲ್ಪ ಒಲ್ಲಿರು ಅಂಚೆ ಹಾಕ್ಲಿಕ್ಕೆ ಮುಲ್ತು ಒಂದು ಬನ್ನಾಗ ಹಾಕ್ಲಿಕ್ಕೆ ತುಳುಟು ಬರಂಡ ಅರ್ಥ ಆಪುಜ ತಂಚೆ ಅಂಕ್ಲೆ ಕನ್ನಡ ಹಾಕ್ಲಿ ಬರೀದು ದೀತ ಜೋಕುಲು ಕೊನತಿನಲ್ಲ ಉಂಡ ಮುಲ್ಪ ಮಸ್ತೊಂದು ಸುಮಾರು ಒಂದು 300 ಐಟಮ್ ದಾತ ಯಾನೆ ಊರು ಪೊದು ಕಲೆಕ್ಟ್ ಮಲ್ತೇನೆ ಪುನೆ ಬೊಕ್ಕ ಸುಮಾರು ಒಂದು 200 ದಾತ ಐಟಮ್ಸ್ ನೇನು ಜೋಕ್ಲೆ ಸಂಪಲಿತದು ಈಡೆಗೆ ಇಲ್ಲಲ್ಲ ಅಳಿದು ಪೋಪನ ಅಂಚದ ಸೊತ್ತಿತ್ತನ ಅಕ್ಲು ಜೋಕ್ಲೆ ಕನ್ನತದು ಈ ಕರಜನದಲ್ಲ ಪಾಡ್ಪೇರು ಕೊರ್ಪೇರು ಕೆಲವೆರ್ನ ಇಲ್ಲಲ್ಲ ಇಪ್ಪುಂಡು ಅಂಡ್ ಹಾಕ್ಲಿಕ್ಕೆ ಅವೇನೆ ದೆತ್ತ ದೀಪುನನ ದಕ್ಕುನನ ಪನ್ಪಿನಂಚಿನವೇ ಕನ್ಫ್ಯೂಷನ್ ಡಿಪ್ಪು ಅಂಚ ತಾಕ್ಲಿ ಕೊನತ್ತೆ ಕೊರ್ನ ಮೂಲ ದೀವನು ಅರಣಿಕಲೆ ಜಾಗ ಖಂಡಿತ ದೀವನು ಖುಷಿ ಓಕೆ ನಿಕ್ಲಿಗೆ ಏತ್ ಮಂಗ ಆತಣಂದು ಈತೇನ ಪೂರ ಸಂಗ್ರಹ ಅಂತದ್ದು ದಿಯರೆಗೆ ಬೇರೆ ಕೆಲವು ತಿಕ್ಕು ಪೋಪರೆ ಬಟ್ ಆ ನೀತಿ ಕಂದೆಲ್ಲ ಇತ್ತದು ಕೆಲವೊಂಜಿ ಐಟಮ್ಲು ಬಟ್ ಕೊರ್ಪುಜೇರಿ ಕೆಲವೇರು ಪನ್ಪಿನ ಇಪ್ಪುಡು ಅಂಚ ಅದು ಏತ ಬಂಗ ಆತಣಂದು ಈತೇನ ಸಂಗ್ರಹ ಅಂತ ಕೇಂದನಗ ಅಕ್ಲು ಪನ್ಪಿರು ಇಲ್ಲದ ಪೊಲ್ಸು ಪೋಪುಂಡ ಅದನ್ನು ಅಂಚ ಕೊರ್ರ ಆಪುಜಿನ ಪನ್ಪಿರು ಅಂಡ ಹಾಕ್ಲನ ಮನ ಒಲಿತದ ನಿಖಿಲ ಇಲ್ಲಲಿತ್ತು ನಾವು ಹಾಳಾದ ಅಂಡ್ಲ ಪೋಪುಂಡು ಈ ಶಾಲಿಡಿತ್ತಿನ ಜೋಕ್ಲ ಅಂಡ್ಲ ಏನು ತೂದ ಇನ್ನು ಬಳಕೆ ಮಲ್ಪೆರ ಆಪುಜಿ ಅವೇನು ಒವ್ವಿಕ್ಕೆ ಬಳಕೆ ಮಲ್ತೊಂದಿತ್ತೀರು ಪಂಡ ದಕ್ಲ ತೆರಿಯೋನು ವೇರು ಅಕ್ಲ ನನದ ಸಂತತಿಗೆ ನಾನು ತೆರಿಪಾವೇರು ಪನ್ಪಿನ ಅಂಚಿತ್ತಿನ ದೃಷ್ಟಿಡು ಎಂಕ್ಲನೇನು ಸಂಪಾಲಿತ ಓಕೆ ಪೋಷಕರು ದಾದ ಪನ್ಪೇರು ಪಂಡದು ದಾಯ ಪಂಡ ಇಂಚಿನ ಒಂಜಿ ವ್ಯವಸ್ಥೆ ಬೇತೆ ವಿದ್ಯಾಸಂಸ್ಥೆ ಇಡಿ ಪೂಜಿ ಜೋಕ್ಲೆ ತೂಪನ ಅವಕಾಶ ತಿಕ್ಕುಜಿ ಅಂಚಾದ ಪೋಷಕರು ದಾದ ಪನ್ಪೇರು ಪೋಷಕರು ಜಿಂಜ ಸಪೋರ್ಟ್ ಮಲ್ಪರ ಅಕ್ಲ ಇಲ್ಲಲ್ಲಿ ಇತ್ತನ ಮೂಲ ಮಾತ ಬತ್ತದ ತೂದು ಅಕ್ಲ ಇಲ್ಲಲ್ಲಿ ಇತ್ತಂಡ ಅಕ್ಲ ಜೋಕ್ಲ ಮುಖಾಂತರ ಇನ್ನು ಕೊರ್ದು ಕಡಪುಡ್ವೀರ ನಕ್ಲ ಸಂಸ್ಥೆಗೆ ಓಕೆ ಮೇಡಮ್ ನಾನಾತ ಐಟಮ್ಲು ಬರ್ತದೆ ನಮ್ಮ ತುಳು ಲ್ಯಾಬ್ಗೆ ಸೇರಡು ಪಂಡದ ಎಂಕುಲು ಆಶಿಸವ ಅವೆತ ಒಟ್ಟುಗು ತುಳು ಒರಿಯೋಡು ಪನ್ಪಿನಂಚಿನ ಹೋರಾಟ ಆವೊಂದುಂಡು ಅವೆತ ಒಟ್ಟುಗು ತುಳುತ ವಸ್ತುಲ ಹೊರಿಯೋಡು ಪನ್ಪಿನ ವಂಚಿನ ಉಂಡು ಅಂಚ ಅದೇ ಈ ಮೂಲಕ ತುಳು ವಸ್ತುలను ಒರಿಪಾ ಒಂದಿಲ್ಲೇರು ಅವಕ್ಕೋಸ್ಕರ ಥ್ಯಾಂಕ್ ಯು ಸೋ ಮಚ್ ಮೇಡಮ್ ಥ್ಯಾಂಕ್ ಯು
ಮುಲ್ಪ ಇತ್ತಿನಂಚಿನ ವಸ್ತುಲಿನ ಪುದರ್ ದಾದಿಕ ಬಳಕೆ ಮನ್ಪಿರ್ ಪಂಪಿನೆಲ್ಲ ಇಂಕ್ಲೆ ಇರ್ತೀರಿ ಪಾದು ಕೊರಡು ಅವೆತ್ತ ಒಟ್ಟುಗು ಈರು ಬಳಕೆ ಮಂತೊಂದಿತ್ತಿನಂಚಿನವು ಐಟಮ್ಲ ಇತ್ತನ ಅವೆಲ್ಲ ಇಂಕ್ಲೆ ಪನ್ಪುನ ಇತ್ತನ ಮುಲ್ಪ ಶುರು ಮನ್ಪುಗನಮ್ಮ ಒಂದು ತೊಟ್ಟಿಲು ಒಂದು ಜಪ್ಪುನಂಚತನ ತೊಟ್ಟಿಲು ತೂನಗನೆ ತೋಜನದ್ದು ಮಸ್ತ್ ಪಿರಾಕದ ಒಂದು ಯಾನ ಜತ್ತಿನಂಚಿನ ತೊಟ್ಟಿಲ್ಲ ಒಂದು ಮಂಜಿ ಬಾರಿ ಮೋಕೆ ಯಾನ ಜತ್ತದ ಪುಡೇರ್ದು ಲಕ್ಕದ ಈತು ಮಲ್ಲ ಈ ಪರಿಸ್ಥಿತಿಗೆ ಬರೋಡು ನಡೆ ನಾನು ಮಲ್ಲೆ ಮಲ್ತಿನ ತೊಟ್ಟಿಲ್ಲ ಪಂಡ ಎನ್ನ ಜೀವನ ಆತಿನೇ ನೆಟ್ಟು ಬಾಲ್ಯದ ಅಂತ ಬಾರಿ ಖುಷಿ ಈ ತೊಟ್ಟಿಲಂತೂ ನನಗಂತೂ ಎನ್ನ ಬಾಲ್ಯನೇ ನೆನಪಾಪುಡು ಅಂಚನೆ ಮುಲ್ಪೊಂಜಿ ಕದಿಕೆ ಉಂಡು ಕದಿಕೆ ಮುಲ್ಪೊಂಜಿ ಕದಿಕೆ ಉಂಡು ಆ ಕದಿಕೆ ಎಂಕ್ಲು ಅಪ್ಪಗೆಂಕ್ಲ ಕೂಡು ಕುಟುಂಬದ ಜೀವನ ಅಜ್ಜರು ಚಿಕ್ಕಪ್ಪ ಮಾಮಿ ಅಂಚ ಮಾತ ಸುಮಾರು ಒಂಜಿ 24 ಜನ ಇತ್ತಿನಂಚಿತ ಒಂಜಿ ಕೂಡು ಕುಟುಂಬ ಅಪ್ಪಗ ಮಾತೆರ ಎಂಕ್ಲು ಒಂಜಿ 16 ಜನ ಜೋಕುಲು ಇತ್ತ ಇಲ್ಲಲು ಎಂಕ್ಲು ಜೋಕುಲು ಪಂಡ ಸಾಧಾರಣ ಅಕ್ಲಿಗೆ ಜಗಳ ಜಟ್ಟಿ ಬರ್ಪುನ ಸಾಮಾನ್ಯ ಎಂಕ್ಲು ಅಂಚನೆ ಜಗಳ ಮಲ್ತಂದಿಪ್ಪನಾಗ ಈ ಅಜ್ಜರು ದಾನೆ ಮಲ್ತಂದಿತ್ತೀರಿ ಪಂಡ ಎಂಕ್ಲಿಗೆ ಒಂದು ಮಲ್ಲ ಬಡು ಪತ್ತೊಂದು ಎಂಕ್ಲಿನ ದೇರೊಂದು ಬರ್ಪಿದ್ದೀರಿ ಅಪ್ಪಗ ಎಲ್ಲಿಯ ಮಾಮಿ ಕಿನ್ಯ ಮಾಮಿ ಎಂಕ್ಲು ಈ ಕದಿಕೆದಲ ಇಪ್ಪು ದಾಡಿಂಗದು ಕುಲುನೆ ನೆನ್ನು ಅತನಾಗ ಮಾಮಿ ತೋಜ ಯಾರುಂಡು ಮುಕ್ಳು ಮಾತ ಈ ಕದಿಕೆದಲ ಇದೆಂಗದುಲ್ಲ ಇರುಗಂತ ಪಂಡದು ಅಂಚ ಆ ಕದಿಕೆದಲ ಇದು ಆ ಕದಿಕೆನು ತೂನಾಗ ಅವ ನೆನಪಾಪು ನಿಂಕ್ಲಿ ಕದಿಕೆ ಬಾರು ನೆನ್ನು ಮಾತ ಸ್ಟೋರ್ ಮಂತ್ ತಿಪ್ಪಿದಿರಿ ಅಂಚನೆ ಮೂಲಂಜಿ ಮರಾಯಿ ಉಂಡು ಉಪ್ಪುದ ಮರಾಯಿ ಒಂದು ಉಪ್ಪುದ ಮರಾಯಿ ಒಂದು ಯಾನು ಒಂಜಿನ ಎನ್ನ ಊರು ದಪ್ಪೆಲ್ಲ ಸುಳ್ಳಿಯರ್ದು ಬಂದಾಗ ಈ ಪೆರುವಾಜದ ಅಲ್ಪ ಮುಟ್ಟ ಬಂದಾಗ ಸಾದಿ ಕರೆಟ್ ಒಂದು ಮಗುರು ಒಂದಿತ್ತಂಡು ಉದಲ್ಪತ್ತೊಂದಿತ್ತಂಡು ಅವೆನ್ ತೂನಾಗ ಅಂಡು ಈ ಮರಾಯಿನ ಎಂಕ್ಲ ಸಂಸ್ಥೆಡು ತುಳು ಮ್ಯೂಸಿಯಂ ಕೊಂಡು ದೀನ ಏನ್ ಚಾವು ಉಂಡು ಪಂದು ಒಂಥರ ಆಸೆ ಅಂಡು ಪೂರ ಉದಲ್ ಬತ್ತಿತ್ತಂಡು ಬತ್ತೆ ಶಾಲೆಗೆ ಬತ್ತೆ ಶಾಲೆ ಹಿಡ್ದು ಒಂಜಿ ಓಮಿನಿ ಪತ್ತೊಂದು ಪೋದಿ ಮರಾಯಿನ ದೆರ್ತು ತೂನಾಗ ಏನು ದೆರ್ಪೆರ ಜಾತು ಗಟ್ಟಿಯವು ಬತ್ತದ ನನ್ನ ಉದಲ್ ಮಾತು ದೆಕ್ಕದು ಶೋಕು ಪೈಂಟು ಕೊರ್ದು ಮೂಲು ನನ್ನ ಜೋಕ್ಲೆಗಾಂಡ್ಲ ತೀಯರಗ ಆವು ಪಂಡದು ದೀತ ಗಂಜಿ ತೋಡ್ದು ದೀಪು ನಂಚಿತನ ಹೊಟ್ಟೆ ಬೆಟ್ಟದ ಮತ್ತೆ ತೋಜುಂಡುತ್ತಿಲ್ಲ ಇತ್ತೈನು ಏರ್ಲ ಬಳಕೆ ಮಲ್ಪುಜರು ಇತ್ತೈನು ಗಂಜಿ ಪತ್ತದಿಂಚ ಕಬ್ಬಿಡ್ ನಂಚಿತನ ವ್ಯವಸ್ಥೆ ಉಂಡು ನೆಟ್ಟು ಮತ್ತೆ ಎನ್ನ ಅಜ್ಜಿಲ್ಲಲ್ಲಿ ಇತ್ತು ನಾವು ಎನ್ನ ಅಮ್ಮನ ಇಲ್ಲಲು ಇತ್ತು ನಂಚಿತನ ಒಂಜಿ ಒಂದು ಈ ಕರ ಅಪ್ಪಗ ಅವಲ್ಲ ಕೂಡು ಕುಟುಂಬ ಈತ ಮಲ್ಲ ಕರದಾಯಿ ಪಂಡ ಸುಮಾರು ಅಲ್ಲಿ ಅವಲಲ್ಲಿ 25 ಜನ ಜನಕ್ಕೂಲು ಇತ್ತೇರೆ ಇದಿತ್ತ ಅಂಚ ಈತ ಮಲ್ಲ ಕರಾಕ್ಲಿ ಬೋಡಾಪಿದ್ದು ನಂಚಪುರ ರಾಮಕುಂಜೇಶ್ವರ ಆಂಗ್ಲ ಮಾಧ್ಯಮ ಶಾಲೆಡೆ ಇಪ್ಪುನಂಚಿನ ತುಳು ಲ್ಯಾಬ್ನ ತುಯರತ ಈ ತುಳು ಲ್ಯಾಬ್ ಆವುಡುಂದಿತ್ತಂಡ ನೆಕ್ ಕಿಡಿ ಹಚ್ಚಿನಾರಿ ಏರಿಂದು ಕೇಂಡ ಅವು ಸೇಸಪ್ಪ ರೈಕುಲು ಇಂಬೇರು ಒಂಜಿ ತುಳು ಲ್ಯಾಬ್ ಮನ್ಪುಗತ್ತಾ ಪಂಡದು ಪನ್ನೆರ್ದಾದಾದ ನಮ್ಮ ಸರಿತಾ ಮೇಡಮ್ ಓಕೆ ಪಂಡದು ಅವೇನು ದುಂಬು ಕೊನೆಯಿರು ಅಂಚ ಅದು ತುಳು ಲ್ಯಾಬ್ದ ಬಗ್ಗೆ ನಮ್ಮ ಸೇಸಪ್ಪ ರೈಗ್ಲಡ ಕೇನೋಡು ನಮಸ್ತೆ ಸರ್. ನಮಸ್ತೆ. ತುಳು ಲ್ಯಾಬ್ನ ತುಯ್ಯ ಸರ್ ನಮ್ಮ ಪಿರಾಕದ ಕಾಲದ ಒಂಜಾತು ವಸ್ತುಲೇನು ಸಂಗ್ರಹ ಮಂತ್ ದೀತಾರೆ ಎಂಕ್ಲೆಲ್ಲ ತೂನಗೋರ ಆಂಡು ಇಂಚಿನ ಪೂರ ಉಂಡಾ ಪಂಡದು ಹೊರಕ್ಕೆ ಆಂಡೆ ಸರ್ ಈ ಒಂಜಿ ತುಳು ಲ್ಯಾಬ್ ಬಲ್ ಮನ್ಪೊಡು ಪಂಪಿನಂಚಿನ ಕಲ್ಪನೆ ಇರೆಗ್ ದಾಯಿಗೆ ಬತ್ತಡು ಪಂಪಿನಂಚಿನ ಪಂಪಿನ ಇತ್ತಡು ತುಳು ತಮಿತ್ತು ಎಂಕ್ಲನ ಮಾತೃಭಾಷೆ ಅಪ್ಪೆ ಭಾಷೆ ಆಯ್ತು ಒಂಜಿ ಆಸೆ ತಿಲಕನೆ ಯಾನು ಎನ್ನ ಮಲ್ಲ ಮಗಳೇನು ಬಾಂಬೆಗೆ ಕೊರಿಯೆ ಮದ್ಮೆ ಮಾಡ್ತದೆ ಅಲ್ಪ ಪೋದಾನಗ ಇಂಕ ತುಳು ಒಂಜಿ ಆಧಾರ ಬೇತೆ ಎಂಕ್ ಇಂಗ್ಲೀಷ್ ಹೆಚ್ಚೆ ಪಾತೆರೆ ಬರ್ಪುಜ್ಜಿ ಮರಾಠಿ ಗೊತ್ತುಜ್ಜಿ ಹಿಂದಿ ಗೊತ್ತುಜ್ಜಿ ಅಲ್ಪ ಪೋದಾನಗ ತುಳು ಪಾತೆರ್ನಗಲ ತುಳು ಭಾಷೆ ಪಾತೆರ್ಪಿಟ್ಟಿಗೆ ಆಯೆ ಎನ್ನ ಮಿತ್ರ ಆಯರ ಶುರುವಾಯರು ಓಲು ಪೊಣಲ ತುಳುತಾಗಲಿಕ್ಕೆ ಬಾರಿ ಯಾನು ತುಳುತ ಊರ್ದ ಏನೊಂಡ ಪ್ರೀತಿ ಕೊಣದತ್ತೇರಿ ಐದಾದಿ ಎಂಗ ತುಳುತ ಮಿತ್ತು ಹೆಚ್ಚೆಚ್ಚ ಪ್ರೀತಿ ಬತ್ತನು ಐಕ್ ಮುಖ್ಯ ಒಂಜಿ ಎನ್ನ ಎಲ್ಲೆ ಮಗಲ ಕಂಡನೆ ನಿರಂಜನ್ ರೈಲ ಐದು ಬುಕ್ಕ ಡಾಕ್ಟ್ರು ರಾಜಾರಾಮ್ ಮುಕ್ಲೆ ಪ್ರೋತ್ಸಾಹ ಅಗಲೇ ಇಂಕೊಂಜಿ ಅಂಚಿ ದುಪ್ಪುನ ಬಲ ಈ ಒಂಜಿ ಹೊಂದಾಣಿಕೆಡು ತುಳುತಂಚಿ ಗಮನ ಕೊರಿಯರ ಶುರು ಮಾಡ್ತಾ ಪಾಲ್ತಾಡೆ ರಾಮಕೃಷ್ಣ ಆಚಾರ್ಯ ಒಂಜಿ ಪೊಣ್ಣಾನು ಕೊರ್ದು ಕಟ್ಬಿಟ್ರಿ ಎನ್ನಾಗೈತಲು ಬುಲೆಪ್ಪಾಯರ ಅನ್ನೊಂದು ಆಲೆ ಸರಿತ ಅಪ್ಪಗ ಎಲ್ಲಿ ಪುಣ್ಣು ದಾಲ ಗೊತ್ತಿದ್ದಾನೆ ದಿನೊಟ್ಟು ಕೆಲವು ದಿನ ಜೋರು ಮಾಡ್ತದೆ ಅಲ್ಲೇನೋ ಸರಿ ಮಾಡ್ತಂದಿತ್ತ ಅಪ್ಪಗ ಮೂಲು ತುಳು ಕಲ್ಪಾಯರ ಪೇಜಾವರ ಸ್ವಾಮಿಲ ನಮ್ಜಿ ಸ್ವಾಕ್ಷರ ಸೈ ಪೇಜಾವರ ಸ್ವಾಮಿಲ ತುಳು ನೋಡ್ಪಣ ಗೊತ್ತಾಂಡು ಆ ಪ್ರೋತ್ಸಾಹಡು ಈ ತುಳು ಭಾಷೆನ ಶಾಲೆಡು ಮಾತ ಕಲ್ಪಾಯರ ಶುರು ಮಾಡ್ತಾ ಇತ್ತೆ ಸಾಧಾರಣ ಒಂಜಿ 300 ಚಿಲ್ಲರೆ ಜೋಕುಲು ಮೂಜಿನಾಲ ಮಾಸ್ಟ್ನಾಗಲ ಕಲ್ಪವಂದುಲ್ಲೇರು ಐತೊಟ್ಟಿಗೆ ಈ ತುಳು ಬೆಳವಣಿಗೆನ ದಾದ ಮಲ್ಪಳಿಂದ ಪೂರ ಈ ತುಳುನಾಡ್ದ ಮಾತ ಹಬ್ಬಲೇನು ಆಚರಣೆ ಮಾಡ್ತಿಂಡ ನಮ್ಮ ಜಿಲ್ಲೆದು ಪರ ಜಿಲ್ಲೆಗೆ ನಮ್ಮ ಒಂಜಿ ಸಂಸ್ಕೃತಿ ಪ್ರಸಾರ ಆಪುಣ ಅನ್ಪಣ ಉದ್ದೇಶಡು ಪ್ರತಿಯೊಂದು ಹಬ್ಬಲೇನು ಹರಿದಿನ ಮಾತೆಲ್ಲ ಆಚರಣೆ ಮಾಡ್ತದೆ ಐತ ಅನುಭವನು ಪಡೆಯೊಂದಿಲ್ಲ ಐತೊಟ್ಟಿಗೆ ಒಂಜಿ ತುಳು
ಲ್ಯಾಬ್ ದಾಯ ಮಲ್ಪೆರ ಬಲ್ಲಿ ಐನು ತೂನಂಗ ಬಾರಿ ಸಂತೋಷ ಆಪುಂಡು ಅನ್ಪುನ ರೀತಿಡು ಬೇತೆ ಬೇತೆ ಪೋಷಕರ ಕೈತಲ್ದು ಅಥವಾ ಆಗಲ ಇಲ್ಲಡೆ ಪೋದು ಆಗಲ ಅಟ್ಟೋಗ ಮಿತ್ತಾರ್ದು ದಾದ ಮಾತನೇ ಅಲ್ಪ ದುಂಬು ಉಪಯೋಗ ಮಾಡ್ತಂದು ಇತ್ತಿನ ಇತ್ತೆ ಉಪಯೋಗ ಮಲ್ಪಂದು ನಾವು ಅನ್ಪುಂಡು ನಾನು ಕೇಳಿದ ಆಗಲ ಮನವರಿಕೆ ಮಾಡ್ತದೆ ಎಂಗಲ ₹1 ಖರ್ಚು ಮಾಡ್ತದೆ ಈಜ ಆ ರೀತಿಡು ಆ ತುಳು ಲ್ಯಾಬ್ ಕೊಣದತ್ತು ದಿಂಜಾರ ಸುರು ಮಾಡ್ತಾ ನೆದ್ದ ಅದು ನಮ್ಮ ದುಂಬುದ ಪರಂಪರೆ ದುಂಬು ಆ ರೀತಿ ನಮ್ಮ ಸಂಸ್ಕೃತಿ ಜೀವನ ಮತ್ತು ನಡತೊಂದಿತ್ತು ಪಡ್ಪಣ ಆ ತುಳು ಲ್ಯಾಬ್ದವಳ ಪೋದಾಣ ಗೊತ್ತಾಪುಂಡು ಆ ರೀತಿದು ಒಂದು ಸಂತೋಷನು ಎಂಕೆಲ್ಲ ಪಡೆಯೋದು ಊರ್ದಾಗಲೆಲ್ಲ ಕೊಡೋದು ದುಂಬದ ಜನಾಂಗಗಳ ಪಸರಿಸಾಡು ಪಂಪಣ ಉದ್ದೇಶಡು ಇಂದೇನು ಮಾಡ್ತಿದೆ ಎಂಕ ತುಳು ಲ್ಯಾಬ್ದಡೆ ಪೋಣಗ ಭಾರಿ ಸಂತೋಷ ಪುಂಡು ಇಟ್ಟು 3-4 ಜನ ಟೀಚರ್ನಾಗಲು ಭಾರಿ ಹೆಚ್ಚು ಐಟು ಸರಿತ ತನ್ನ ಜೀವನನೇ ಐಕ್ಯ ಮುಡಿಪುದಿ ಒಳ್ಳೆಕ ಉಳ್ಳಲು ಅಲೆಗೆ ರಾಜ್ಯ ಮಟ್ಟದ ಉತ್ತಮ ಶಿಕ್ಷಕ ಪ್ರಶಸ್ತಿ ಸಮೇತ ತಿಕ್ಕದನು ಐದು ಬೊಕ್ಕ ಪ್ರೇಮ ಮೇಡಮ್ ಅವೇ ರೀತಿ ನಾನು ಒಂಜಿ 2-3 ಟೀಚರ್ನಾಗಲು ತುಳುನು ಕಲ್ಪೊಂದುಳ್ಳರು ವ್ಯವಸ್ಥಿತವಾದ ಪೋಂದುಂಡು ಪರ ಜಿಲ್ಲೆದಾಗಲೇ ಸಮೇತ ತುಳು ಕಲ್ಪನಂಚಿನ ಒಂಜಿ ಪ್ರೀತಿ ವಿಶ್ವಾಸ ಬರ್ತದೆ ಎಂಕಡೆ ಈ ಸರ್ತಿ SLCಗೆ 74 ಜೋಕುಲು ಇತ್ತೇನಲ್ಲ ಐಟು 57 ಜೋಕುಲು ಪರ ಜಿಲ್ಲೆದಾಗಲಿ ಅರ್ಥ ಮಾಡ್ತೇವೆ ಪರ ಜಿಲ್ಲೆದಾಗಲೇ ನಮ್ಮ ತುಳುತಮಿತಿ ಏತ ಆಸೆ ಆಕಾಂಕ್ಷೆ ಉಂಡು ಅನ್ಬಿಟ್ಟು ತೊಜ್ಪವನ ಪ್ರಯತ್ನ ಆತನು ನೆದ್ದಾದ ಎಂಕ ಭಾರಿ ಸಂತೋಷ ಒಂದುಂಡು ನಾನಾತ್ ಒಂಜಿ 2-3 ವರ್ಷ ಆನಾಗ ಆ ಲ್ಯಾಬನ್ನು ಮಲ್ಲೆ ಮಲ್ಪಿನ ಆಲೋಚನೆ ಉಂಡು. ನಮ್ಮ ಹಿರಿಯಕ್ಕಲು ಬಳಕೆ ಮಂತೊಂದಿತ್ತಿನಂಚಿನ ಪಿರಾಕದ ವಸ್ತುಲೇನು ತುಯ್ಯರತ್ತೆ ಒಂಜಾತು ವಸ್ತುಲೇನು ಒಂಜೇ ಜಾಗಿಡು ದೀದು ವಿದ್ಯಾರ್ಥಿಗಳಿಗೆ ತೆರಿಪಾವುನಂಚಿನ ಕೆಲಸನೇ ರಾಮಕುಂಜ ವಿದ್ಯಾಸಂಸ್ಥೆದ ತುಳು ಲ್ಯಾಬ್ ಮಂತೊಂದುಂಡು ಅಂಚಾದ ನಿಖಿಲ್ಲ ಈ ಒಂಜಿ ತುಳು ಲ್ಯಾಬ್ನು ತೂವೋಡು ಮುಲ್ಪ ಇತ್ತಿನಂಚಿನ ವಸ್ತುಲೇನು ತೂವೋಡು ಉಂದಿತ್ತಂಡ ಖಂಡಿತ ಬಾತ್ಲ ಬರೋಳಿ ಐಕ್ ವ್ಯವಸ್ಥೆಲ ಮಲ್ತಿದಿತ್ತಿನಂಚಿನವು ವಿದ್ಯಾಸಂಸ್ಥೆ ಅಂಚಾದ ನಿಖಿಲಿನ ಇಲ್ಲಲ್ಲ ಮಸ್ತ್ ಪಿರಾಕದ ಕೆಲವೊಂಜಿ ಐಟಮಲು ಉಂಡು ಬಟ್ ಎಂಕ್ಲೆಗೈನು ಜೋಪಾನ ಮನ್ಪೆರ ಆ ಒಂದು ಇಜ್ಜಿಂದು ಪನ್ಪಿನ ವಿತ್ತಂಡ ನಿಕ್ಲಿಡೆಗೆ ಕೊನತ್ತು ಕೊರುಲಿ ಮುಲ್ಪ ತುಳು ಲ್ಯಾಬ್ಡ್ ಅವೇನು ದೀದು ಜೋಪಾನ ಮನ್ಪುರು ಅಂಚಾದ ಇನ್ನಿತ ಕಾರ್ಯಕ್ರಮಡ್ ತುಳುವೇರಾದ ತುಳುವ ಜನಕಲೆಗೆ ತುಳು ವಸ್ತುಲೇನು ತೋಜಾದ ಪನೊಂದು ಇನ್ನಿತ ಕಾರ್ಯಕ್ರಮವನ್ನು ಮುಗಿತಾ ಹೋದಿಲ್ಲ. ಕ್ಯಾಮರಾ ಪರ್ಸನ್ ಲತೇಶ್ ನೊಟ್ಟುಗು ಸುಮಿತ್ರಾ ಬಿ, ಸುದ್ದಿ ನ್ಯೂಸ್, ಪುತ್ತೂರು. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ